Hello guys, welcome back to my mini log. ಎಂಕಲಿನಿ ಕೋಡಿ ಕಂಡಾಳ ದೈವಸ್ಥಾನದ ಒಣಸುಗ್ ಬೈದ ಎಂಕಲ್ ಬೇಗ ಬೈದಿತ್ತ ಅಂಚಾದ ಮಸ್ತ್ ರಶ್ಲ ಇತ್ತಜಿ. ಫಸ್ಟ್ ಎಂಕಲ್ ದೇವಸ್ಥಾನದ ಉಲಾಯಿಗೆ ಕೈ ಮುಗ್ಗೆರೆ ಪಂದು ಪೋಯ. ಎಂಕಲಿಗೊಂದು ದೇವಸ್ಥಾನ ಕೈತಲ ಉಂಡಲ ಯಾನು ಒಂದುವೆ ಫಸ್ಟ್ ಟೈಮ್ ಒಂದು ದೇವಸ್ಥಾನಕ್ಕೆ ಬರ್ತೀನಿ. ಮಸ್ತ್ ಆಸೆ ಇತ್ತಂಟು ಓಡ್ ಪಂದು ಅವುಗಳಿಗೆ ಇನಿ ಬರ್ತದೆ ಅಲ್ತಿಡ್ದು ಎಂಕಲ್ ನೆಕ್ಸ್ಟ್ ಒಣಸಿಗೆ ಪಂದು ಪೋಯ. ಜನಲ ರಶ್ ಇಪ್ಪಂದಿನ ಅಂಚಾದು ಎಂಕಲಿಗೆ ಅಂಚಾದು ಪ್ರಾಬ್ಲಮ್ ಲಾತಜಿ ಆರಾಮ್ಡು ಒಣಸಿಗೆ ಕೊಲ್ಲರೆ ತಿಕ್ಕಂಡು ಆತಾನಾಗ ಬಲಸೆರೆಗ್ಲ ಶುರು ಮಾಡ್ತೇರೆ. ಎಂಕಲ್ನ ಒಣಸಾದು ಎಂಕಲ್ ಚೂರು ಬೇಲೆ ಇತ್ತಂಡು ಅಂಚಾದ ಎಂಕಲ್ ಬೇಗ ಪೋಯ. ಬಾಯ್ ಬಾಯ್.